ಶ್ರೀ ಮಹಿಷಮರ್ದಿನ ಅಪ್ಪನ ಮನಸ್ಸಿನ ನೆನೆತೊಂದು ವೇದಿಕೆ ನಮಗೆ ಪುನ ಅಂಚನೇನಿಂದ ಕಾರ್ಯಕ್ರಮಕ್ಕೆ ಬರ್ತಿನ ಮಾತರೆಗಳ ನಮಸ್ಕಾರ. ಯಾನ ಈ ಮಣ್ಣದ ಮಗಳೇ ಈಗ ಬಾರಿ ಹೆಮ್ಮೆ ಉಂಡು. ಈ ಮಣ್ಣದ ಮಗಳಂತ ನೋಡ್ರೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಭಾಗವಹಿಸಿದ್ರೆ ಯಾರು ಮಸ್ತ್ ಪುಣ್ಯ ಮಲ್ತಿದೆ ಮಸ್ತ್ ಅದೃಷ್ಟ ಎಲ್ಲ ಯಾನೆನ್ನ ಬಾಲ್ಯನ ಉಳ್ಕೊಳ್ಳೈತೆ. ಎಂಕ್ ರಜಾ ಸ್ಕೂಲ್ಗೆ ರಜಾ ತೆಕ್ಕಿನ ಪಣ್ಣಾಗ ಯಾನು ಇಡೆಗೆ ಬರೋದಿತ್ತೀನಿ. ಅಪ್ಪಗ ಅಪ್ಪನ ಎಲ್ಲ ಗುಡಿ ಆದಿತ್ತು ಇತ್ತೆ ಅಪ್ಪನ ಮಲ್ಲ ದೇವಸ್ಥಾನ ಅದು ಇನ್ನಿತ ಈ ಬ್ರಹ್ಮ ಕಲಶೋತ್ಸವಾಗ ಯಾನ್ಲ ಬೈದೆ ಪಂಡ ಏನ ಅದೃಷ್ಟ ಅಂತ ಯಾನೆನ್ವೆ ಅಂಚನೆ ಅಪ್ಪನ ಬ್ರಹ್ಮ ಕಲಶೋತ್ಸವ ಬಾರಿ ಪೊರ್ಲುಡು ನಡ್ತೊಂದುಂಡು. ಇದಕ್ಕೆ ಕಾರಣರಾಯ್ನ ಸನ್ಮಾನ್ಯ ಶ್ರೀ ಅಶೋಕ್ ರೈಲಿಗೆ ಅಂಚನೆ ಯಾರಿಗೆ ನುಡುಗು ಕೈ ಜೋಡಿಸೋ ನಿಪುಣ ಮಾತರೆಗ್ಲ ಏನ ಅಭಿನಂದನೆ ಬಂದ್ಪೆ. ಅಪ್ಪೆ ಮಾದರಿಗ್ಲ ಸುಖ ನೆಮ್ಮದಿ ಮಾತ ಕೊಡ್ದು ಕಾಪಾಡಡು ಅಂಚನೆ ನನಲ ಅಪ್ಪೆನ ಸೇವೆ ಮಲ್ಪಿನಂಚಿನ ಬಾಗಿನ ಅಪ್ಪೆ ಮಾದರಿಗ್ಲ ಕೊರಡು ಬಂದಕ್ಕೇನೊಮ್ಮೆ ಅಂಚನೆ ಕೋವಿಡ್ ಇರ್ದಾದ್ರ 2 ವರ್ಷ ಅಪ್ಪೆನ ಬ್ರಹ್ಮ ಕಲಶೋತ್ಸವ ದುಂಬು ಪಾಡೋಲ್ ಬರೋಣಾಂಡು. ಸೊ ಈ 3ನೇ ವರ್ಷ ಬಾರಿ ಪೊರ್ಲುಡು ಅಪ್ಪೆನ ಬ್ರಹ್ಮ ಕಲಶೋತ್ಸವ ಅವ್ರ ಆಶೀರ್ವಾದ ಹಿಡಿದು ನಿಕ್ಲ ಮಾತಿನ ಸಹಕಾರ ಹಿಡಿದು ಪೊರ್ಲುಡು ನಡ್ತೊಂದುಂಡು. ಇಂಚಿನ ಒಂದು ಧಾರ್ಮಿಕ ಕಾರ್ಯಕ್ರಮಕ್ಕೆ ಏನೆಲ್ಲ ಲೆತ್ತಿನೇಕ ದೇವಸ್ಥಾನದ ಆಡಳಿತ ಮಂಡಳಿಗೆ ಮಸ್ತ್ ಥ್ಯಾಂಕ್ಸ್ ಪಂಪೆ ಮಾದರಿಗಳ ಸೋಲ್ ಮೇಲೆ ಥ್ಯಾಂಕ್ ಯು. ವೇದಿಕೆಯಲ್ಲಿ ನಮ್ಮೊಂದಿಗಿರುವ ಮತ್ತೋರ್ವ ಅತಿಥಿಗಳು